ಬತ್ತದ್ಲ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ. ಐಟ್ ಬನ್ನಗ ಸಾಕಾದ್ ಪೋಪುಂಡು. ಅಂಚಾರೆ ಜಿನ ಏರ್ ನೀರು ತುಂಬುನಿ ತಿರ್ತು. ಕಡೆ ವೇಸ್ಟ್ ದಾಯ ಬೊರ್ಚಿಗೆ ಅಂಚ. ಹಾಯ್ ಫ್ರೆಂಡ್ಸ್, ನಾನು ಬೇಲೆರ್ದು ಬರೋಂದಿಲ್ಲ ಇತ್ತೆ. ಇಲ್ಲಡೆ ರೀಚ್ ಆಯೆ ಆಲ್ಮೋಸ್ಟ್. ನಾನು ಈ ಒಂಜಿ ಬೆಟ್ಟನ್ ಬರ್ತನ ಆಂಡ್. ಬೊಕ್ಕ ಎಂಕ್ಲ ಇಲ್ಲೇ ತಿಕುನಿ. ಎಂಕಲ್ನ ಇಲ್ಲದ ಪರ್ವತ ತುಲಿ. ಪರ್ವತ ಬರ್ತಾರೆ ಎತ್ತು ಶೋಕುಂಡು. ಬರ್ತನಾಗ ಬಚ್ಚಿದು ಪೋಪುಂಡು, ಬಚ್ಚಿದು ಬನ್ನಾಗ. Hi guys, good evening, welcome back to my YouTube channel. ಯಾನು ಬೇಲಿರ್ದು ಬತ್ತಿನ ಹತ್ರ ಇತ್ತೆ. ಬಯ್ಯಗ್ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ. ಬತ್ತಿನ ಹತ್ರ ಬತ್ತದ್ಲ ವ್ಲಾಗೆ ಸ್ಟಾರ್ಟ್ ಮಾಡ್ತೀನಿ ಅಂಚ. ಬೊಕ ಇನಿ ಅಮ್ಮ ಬತ್ತಿನ ಕೂಡಲೇ ಬಚ್ಚುನು ಪನೊಂದುಲ್ಲೆರ್. ಎಂಕ್ಲೆಗ್ ನೀರು ಮುರಣಿಯ ಪಂಡೆತ ನೀರು ಬರೊಂದಿಜ್ಜಾಂಡ್. ಅವು ಐತನೆ ಮೋಟ್ರದನೆ ಪ್ರಾಬ್ಲಮ್ ಆದಿಪ್ಪು. ಮೋಟ್ರ್ ರನ್ ಆಪುಜಿಗೆ. ಅಂಚ ತಿರ್ತಿರ್ದು ನೀರು ತುಂಬಿನಿಗೆ ಮಿತ್ತು ಮುಟ್ಟ. ಎಂಕ್ ಆ ಸ್ಟೆಪ್ ಗೊತ್ತುಂಡತ ಐತ ಪರ್ವತ ಬತ್ತಿನ. ಐಟ್ ಬನ್ನಗ ಸಾಕಾದ್ ಪೋಪುಂಡು. ಅಂಚ ಅರೆಗ್ ಬಚ್ಚಿದ್ ಪೋತುನಿತ್ತೆ. ಅಂಚ ದಾದ ಅಂತೂ ಓಡು ಸರಿ ಮನ್ಪೆರೆ ಆಪುನ. ಅವು ಸ್ವಿಚ್ ಬೋರ್ಡ್ದ ಮಿಸ್ಟೇಕ್ ಆತ್ ದಾದನ್ ಗೊತ್ತುಜ್ಜಿ. ಅವು ಸ್ವಿಚ್ ಬೋರ್ಡ್ಲ ಚೂರು ಸರಿ ಇಜ್ಜಿ. ಅಂಚ ತೂವೊಡು. ಏನ ಚಿಕ್ಕಪ್ಪ ಕೆ ಬಿಡಿಪ್ಪುನಿ ಅರಿನ್ ಚೂರು ಲೆತ್ತದು ತುಯ್ಯರೆ ಪನೋಡು ಎಂಚಿನ ಆತನಂದು. ಇಜಿಂಡ ಏರ್ ನೀರು ತುಂಬುನಿ ತಿರ್ತು ಮುಟ್ಟ ಬೋಡ. ಮಿತ್ತು ಸ್ಟೆಪ್ ಇಂಚ ಖಾಲಿ ಬರ್ತೊಂದು ಬನ್ನಗನೇ ಬಚ್ಚುಂಡು. ನನ್ನ ನೀರು ತುಂಬೊಂದು ಬತ್ತದ ಸಾಕಾದ್ ಪೋಪುಂಡು. ಕೈ ಕಾಲು ಹಿಡಿಬೇ ಅರೆಗ್ ದುಂಬೆ ಕಾರ್ ಬೇನೆಲ್ಲ ಉಂಡು ಅಮ್ಮಗ್. ಅಂಚ ಬೊಕ್ಕ ದಾದ? ಬೊಕ್ಕ ತ್ರಿಷಾಗ್ ಇನಿ ಸ್ಕೂಲ್ ಡೇ ಇತ್ತಂಡ. ಅಲ್ಲಿ ಡ್ಯಾನ್ಸ್ದ ವೀಡಿಯೋ ಇಂಕ ಸೆಂಡ್ ಮಂತದಲ್. ಐನ್ ಯಾನ್ ಪಾಡುವೆ ವ್ಲಾಗ್ ತೂಲೆ ನಿಕಲ್. ಅಲ್ಲಿಗೆ ಭರತನಾಟ್ಯಂ ಇತ್ತೀನಿ. ಓಕೆ, ನಾನು ಎಂಕ್ ಚಾಪಾರುಡು ಬಡಾಪುಂಡು. ನನ್ನ ಫ್ರೆಶ್ ಆದ್ ಚಾ ಪರ್ದು ಬೊಕ್ಕ ತಿಕ್ಕುವೆನ್. ಬೈ. ಯಾನಿತ್ತೆ ಚಾ ಪರ್ರೆ ಕುಲ್ದೆ. ಯಾನಿತ್ತೆ ಕನ್ನ ಚಾ ಪರ್ಪುನಿ, ಪೇರ್ ಪಾಡ್ನ ಚಾ ಪರ್ಪುಜಿ ಒಂತೆ ದಿನ ಆಂಡ್. ಅಂಚ ಇತ್ತೆ ಟಿವಿ ತೂವೊಂದು ಚಾ ಪರ್ರೆ ಕುಲ್ದೆ. ಅಮ್ಮ ತೂಲೆ ಎನ್ನ ನೇಲ್ ಪಾಲಿಶ್ ಪಾಡೊಂದುಲ್ಲೆರ್. ಅರೆಗ್ ಮೆರೂನ್ ಕಲರ್ ಇಷ್ಟ. ಅಂಚ ಮೆರೂನ್ ಕಲರ್ ನೇಲ್ ಪಾಲಿಶ್. ಅಮ್ಮ ಅಂಗಡಿರ್ದು ಉಂದು ಕೆರೆಂಗದ ಚಿಪ್ಸ್ ಅತ್ತೊಂದು ಯಾನ್ ಅಂಚನೆ ಪನ್ಪುನಿ, ಅವು ಕೊನೊತಿತ್ತೆರ್. ಐನ್ ತಿನೊಂದುಲ್ಲೆ. ಟಿವಿ ತೂವೊಂದು ಅಮ್ಮಡ ಪಾತೆರೊಂದು ತಿನೊಂದುಲ್ಲೆ. ಬಯ್ಯಗ್ ಬತ್ತುದು ಆರಾಮ ಆಪುಂಡು ಅಮ್ಮ ಇತ್ತುಂಡ. ಯಾನ್ ಏಪಲ ಇಡ ಇಲ್ಲಗ್ ಪನ್ಪೆ, ಅಮ್ಮ ಇತ್ತುಂಡ ಇಲ್ಲಗ್ ಬನ್ನಗ ಒಂಜಿ ಖುಷಿ ಆಪುಂಡು. ದಾಲ ಬೇಲೆ ಮನ್ಪೊಡು ಇಜ್ಜಿ. ಅಮ್ಮ ಅಮ್ಮ ಬೇಲೆ ಪೋದಿತ್ತುಂಡ ಬತ್ತುದು ಪೂರಾ ಮನ್ಪೊಡು ಆಪುಂಡು. ಮಸ್ತ್ ಬಚ್ಚುಂಡು ಅಪಗ. ಅಮ್ಮ ಮಾತ ಬೇಲೆ ಆದಿತ್ತೆ ಬೀಡಿ ಕಟ್ಟರೆ ಕುಲ್ದೆರ್. ಬೀಡಿ ಕಟ್ಟೊಂದುಲ್ಲೆರ್. ನನ ರಾತ್ರೆ ಮುಟ್ಟಲ ಉಂದುವೇ ಬೇಲೆ. ಎಂಕ್ ಪಿದಯಿ ಪಾತೆರ ಆಪುಜಿ. ದಾಯೆ ಪಂಡ ಅವ್ಲು ಟಿವಿ ದೀತೆರ್. ಅಂಚ ಕೇನುಂಡು ಸೌಂಡ್. ಮುಲ್ಪಲ ಕೇನುಂಡು ಚೂರು ಚೂರು. ಬೊಕ ದಾದ, ಪಿದಯಿ ಪೋದು ಪಾತೆರ ಆಪುಂಡು. ಈ ಕತ್ತಲೆಗ್ ಮೂಲು ಬತ್ತ್ ಪಾತೆರೊಂದುಲ್ಲೆ. ಯಾನಿತ್ತೆ ಚಾ ಪರ್ದಾಯಿನ ಆತ್ರಿ. ಯಾನ್ ಕನ್ನ ಚಾ ಪರ್ಪುನಿತ್ತೆ. ಮುರಾನಿ ದಿಂಚ ಕನ್ನ ಚಾ ಪರ್ರೆ ಸ್ಟಾರ್ಟ್ ಮಲ್ತುದೆ. ಬೊಕ ಮೂಲು ಬಪ್ಪಂಗಾಯಿ ಉಂಡು. ನಿಕ್ಲೆ ತೋಜುಂಡ ಓಲು ಬಪ್ಪಂಗಾಯಿ ಉಂಡು. ಅವು ಎಂಕಲ್ನ ಇಲ್ಲದ ಪಿರವುಡೆ ಮರ ಉಂಡು ಬಪ್ಪಂಗಾಯಿದ. ಎಡ್ಡೆ ಇಪ್ಪುಂಡು, ಟೇಸ್ಟ್ ಉಂಡು. ಮುರಣಿ ಒಂಜಿ ಅಂಚನೆ ಕಾಯಿ ಅಮ್ಮ ಕೊಯ್ದು ದಿತ್ತೇರು. ಒಂಜಿ ಕಜಿಪ್ ಮಂತಿತ್ತೇರು, ಬೊಕೊಂಜಿ ಅಂಚನೆ ಇತ್ತುಂಡು. ಅವು ರಡ್ಡ್ ಮೂಜಿ ದಿನಟ್ ಪರ್ದು ಇತ್ತುಂಡು. ಏತ್ ಶೋಕ್ ಇತ್ತುಂಡು. ಮಸ್ತ್ ಸ್ವೀಟ್ ಉಂಡು, ಟೇಸ್ಟ್ ಉಂಡು. ಅಂಚ ರಡ್ಡ್ ಕೊಯ್ದು ದೀತೇರು ಪಿರ. ಎಂಕ್ ಇಷ್ಟ. ಏರೆಗ್ ಮಾತ ಇಷ್ಟ ಮಲ್ನಿ. ಎಂಕ್ ಫ್ರೂಟ್ಸ್ ಪಂಡನೆ ಇಷ್ಟ. ಎಂಕ್ ಫ್ರೂಟ್ಸ್ ತಿನ್ಪುನ ಪಂಡ ಮಸ್ತ್ ಇಷ್ಟ. ಒವು ಫ್ರೂಟ್ಸ್ ಎಲ್ಲ ಆಪುಂಡು, ಎಂಕ್ ಮಸ್ತ್ ಇಷ್ಟ ತಿಂದ್ರೆ. ಅಂಚ ಬೊಕ ಈ ತರಕಾರಿ ಮತ್ತೆ ಇಪ್ಪುಂಡತ್ತ, ಈ ತೆಕ್ಕರೆ, ಕ್ಯಾರೆಟ್, ಬೊಕ್ಕ ಬೀಟ್ರೂಟ್, ಅವು ಮತ್ತೆ ಎಂಕ್ ಇಷ್ಟ ತಿಂದರೆ. ಕ್ಯಾಬೇಜ್ ಮತ್ತ ನಿಕ್ಲೆಗ್ ಅವು ಮಲ್ವಾ ಮರ್ಲಿ ಮಲೆಗ್. ಎಂಕ್ ಇಷ್ಟ ತಿಂದರೆ, ಯಾನ್ ತಿನ್ಪೆ. ಎಂಕ್ ವೆಜಿಟೇಬಲ್ಸ್ ಬೊಕ್ಕ ಫ್ರೂಟ್ಸ್ ಮತ್ತೆ ಇಷ್ಟ ತಿಂದರೆ. ಇತ್ತೆ ಟೈಮ್ ಆಯಿನಿ ಖಾಲಿ ಆಜಾರೆ ಆಂಡ ಏತ್ ಕತ್ತಲೆ ಆತ್ ಒಂಜಿ ಎನ್ಮಂಟೆ ರಾತ್ರೆ ಎಲ್ಲ ಕಾತನ್ ಪಿದಯಿ ಪೂರ ತೂನಗ ದುಂಪುರ ಏತ್ ಬೊಲ್ಪು ಇಪ್ಪೆದುಂಡು ಆಜಾರೆ ಆನಗ ಇತ್ತೆ ಬಾ ಏತ್ ಕತ್ತಲೆ. ಅಮ್ಮ ಕುಂಟು ಅರ್ದ್ ಪಾಡ್ದಿತ್ತೆರ್ ಅಂಚ ಉಂಗುದುಂಡು ಅಂಚ ಕೊನತ್ತೆ ನನಂದೇನು ಮರ್ಚಿದಿ ಬೋಡು. ಅವು ಒಂಜಿ ಕಾಯಿ ಬಪ್ಪಂಗಾಯಿ ಏನ್ ಪಂಡೈತ ಪಿರೊಂಜಿ ಅಂದ್ ತೂದಿಜ್ಜಾಂಡ್ ಇತ್ತೆ ತೂಯಿನಿ ತೂಲೆ ಒಂದು ಪರಂದುದುಂಡು ಒಂದು ಪರಂದುದುಂಡು ಎಡ್ಡೆ ಆಪುಂಡು ತಿಂದ್ರೆ. ಇತ್ತೆ ಒಂಚೂರು ಆ ಡ್ರೆಸ್ ಮಾತ ಮರ್ಚಿ ಬೊಕ್ಕ ಉಂದೆನ್ ಕಟ್ ಮಂತ್ ತಿನೋಡು ಎಂಕ್ ಇಷ್ಟ. ಒಂಜಿ ಪರಂದಿತ್ತು ಯಾನ್ ರಡ್ಲ ಕಾಯಿ ಎನ್ನಿನಿ ಪರಂದಿತ್ತು ಚಾ ಪರ್ದು ಚೂರು ಫ್ರೆಶ್ ಆದ್ ಚೂರು ಕುಲ್ಲಿಯೆ ನನ ಪಪ್ಪಾಯಿಗ್ ತೋಜುನ ತೌಲು ಐನ್ ಕಟ್ ಮಂತ್ ತಿನ್ಪುನಿ ಆತೆ. ಎಂಕ್ ಫ್ರೂಟ್ಸ್ ಪಂಡ ಮಸ್ತ್ ಇಷ್ಟ ಅಂಚ ಅವ್ಲು ಪಪ್ಪಾಯಿ ಮಸ್ತ್ ಇಷ್ಟ. ಮುರಣಿ ಒಂಜಿ ಫುಲ್ ಯಾನೆ ತಿಂತೀನಿ ಏರ್ಲ ತಿನ್ಪುಜೆರ್ ಅಮ್ಮ ತಿನ್ಪೆರ್ ಬೊಕ್ಕ ಏರ್ಲ ತಿನ್ಪುಜೆರ್ ಇಲ್ಲಡ್ ಅಂಚ ಯಾನ್ಲ ಅಮ್ಮಲ ತಿಂದು ಖಾಲಿ ಮಂತಿನಿ ಯಾನೆ ಮಸ್ತ್ ಏಟ್ ತಿಂತೀನಿ ಯಾನೆ. ಯಾನಿತ್ತೆ ವೀಡಿಯೋ ಮನ್ಪುನಗ ಎನ್ನ ವೀಡಿಯೋ ನಿಕ್ಲೆ ಬ್ಯಾಕ್ ಗ್ರೌಂಡ್ ಉಡಲೆ ಅವು ಕುಂಟು ಮಾತ ತೋಜು ಬೆಡ್ ಶೀಟ್ ಮಾತ ಉಂಡು ಅವು ದಾಯ ಅಲ್ಪ ಮಾತ ದೀತಿನಿ ಪಂಡ ಇತ್ತೆ ಪುಚ್ಚೆ ಇಜ್ಜತ ಎಲಿತ ಕಾಟ ಜಾಸ್ತಿ ಆತುಂಡು ಇಲ್ಲಡ್ ಫುಲ್ ಎಲಿ ಒಲ್ಪರ್ದ್ ಬೈದುಂಡು ಗೊತ್ತಿಜ್ಜಿ ಎಲಿತ ಕಿನ್ನಿಲು ಎಲಿಲು ಪೂರ ಅಂಚ ಆಯಿನಾತ್ ಬೇಗ ಪುಚ್ಚೆ ಕನವೊಡುಂದು. ಇತ್ತೆ ಎನ್ನೊಂಜಿ ಕಸಿನ್ ಉಲ್ಲೆರ್ ಅಕಲ್ನ ಕೇಂಡೆರ್ ಅವು ಜಮೇರಿ ಪುಚ್ಚೆ ರಡ್ಡ್ ಉಂಡುಗೆ ಕಿನ್ನಿ ಅಂಚ ಅಕಲೆಲ್ಲ ಪಿರೊಂಜಿ ಪುಚ್ಚೆ ಉಂಡು ಅವು ಐಕ್ ಜೋರು ಮನ್ಪುಂಡುಗೆ ಅಂಚ ಅಕ್ಲೆಗ್ ಬೇತೆ ಏರೆಗಾಂಡ್ಲ ಶೋಕು ಸಾಂಕುನಕ್ಲೆಗ್ ಕೊರ್ಕ ಆಸೆಗೆ ಅಂಚ ಎಂಡ ಕೇಂದೆರ್ ಇಲ್ಲಡ್ ಪಂಡೆರ್ ಗಂಟೆ ಪುಚ್ಚಾಂಡ ಕೊನಕ ಮಂಗು ಬೊರ್ಚಿಂದ್ ಅಂಚ ತೂವೊಡು ದಾದ ಆಪುಂಡು ಜಮೇರಿ ಪುಚ್ಚೆ ಶೋಕು ಉಂಡು ಐತಲ ಫೋಟೋ ಕಡಪುಡ್ದೆರ್ ಎಂಕ್ ಶೋಕು ಉಂಡು ಮಸ್ತ್ ಕ್ಯೂಟ್ ಉಂಡು ಅಂಚ ಆಯಿನಾತ್ ಬೇಗ ಒಂಜಿ ಪುಚ್ಚೆ ಕೊನೊಡು ಇಜ್ಜಿಂಡ ಎಲಿತ ಉಪ್ಪಾದ್ರಡ್ ಎಂಕಲ ಡ್ರೆಸ್ ಮಾತ ಕೆಲವು ದುಂಬುದ ಪೊಸ ಡ್ರೆಸ್ ದಾಲ ಮಂತಿಜ್ಜಿ ಅವು ಪೊಸ ಡ್ರೆಸ್ ಮಾತ ಪಿರೊಂಜಿ ಗೋಡ್ರೇಜ್ ಉಂಡು ಈ ಒಂಜಿ ಪಿರೊಂಜಿ ಗೋಡ್ರೇಜ್ ಉಂಡು ಪರತ್ ಐಟ್ ಎಂಕಲ್ನ ಒಂತೆ ಓಲ್ಡ್ ಡ್ರೆಸ್ ದೀತ ಐನ್ ಪೂರ ಕೆಲವುದೇನು ಕಟ್ ಕಟ್ ಮಂತ್ ಪಾಡ್ದೆರ್ ಅಂಚ ಆಯಿನಾತ್ ಬೇಗ ಒಂಜಿ ಪುಚ್ಚೆ ಕೊನೊಡು ಬೊಕ ಓಡುದ ಇಲ್ಲಲ್ ಪೂರ ಜಾಸ್ತಿ ಆತ ಎಂಟು ಎಲಿ ಅಂಚ ಇತ್ತೆ ಪುಚ್ಚೆಲ ಇಜ್ಜಿ ಎಲಿತ ಕಾಟನ್ ತಡೆಯರ್ನೆ ತೀರುಜಿ ಎಂಕ್ಲೆಗ್. ಬೊಕ ದಾದ ಪಂಡ ಉಂತುಲೆ ಒಂಜಿ ನಿಮಿಷ. ಉಂದು ಸೀರೆ ಉಂಡತ ಉಂದು ಸೀರೆ ಉಂದು ಅಮ್ಮನ ಸೀರೆ ಅರೆಗ್ ಬೊರ್ಚಿಗೆ ಉಂಡು ಅಂಚ ನೆತ್ತ ಯಾನ್ ಚೂಡಿದಾರ್ ಟಾಪ್ ಎಂಚಿನಾಂಡಲ ಸ್ಟಿಚ್ ಮನ್ಪಾಗ ಅಂದುಲ್ಲೆ ಉಂದು ಶೋಕ್ ಉಂಡತ colour white purple ಬತ್ತುದು ಅಂಚ ಶೋಕ್ ಉಂಡು ಪೊಕ್ಕಡೆ ವೇಸ್ಟ್ ದಾಯೆ ಮನ್ಪಿನ ಅರೆಗ್ ಬೊರ್ಚಿಗೆ ಅಂಚ ಯಾನ್ ಸ್ಟಿಚ್ ಮನ್ಪಾವೊಡುಂದು ಉಲ್ಲೆ ಎಂಚ ಸ್ಟಿಚ್ ಮನ್ಪಾವೊಡುಂದು ಗೊತ್ತುಜಿ ತೂಕ. ಒಂಜ ಲಾಂಗ್ ಗವನ್ ಲಕ್ಕ ಸ್ಟಿಚ್ ಮನ್ಪಾವೊಡುಂದು ಉಲ್ಲೆ ಶೋಕ್ ತೋಜುಂಡು full hand full sleeve ದೀದ್ ಶೋಕ್ ತೋಜುಂಡು ಇಜ್ಜಿಂಡ ಚೂಡಿದಾರ್ ಲಕ್ಕ ಖಾಲಿ ಟಾಪ್ ಮಾತ್ರ ಎಂಚ ಅಂದ್ ಗೊತ್ತುಜಿ ತೂಕ. ಎಂಚ ಮನಸ್ ಆಪುಂಡು ಅಂಚ ಸ್ಟಿಚ್ ಮನ್ಪೊಡು ಇಂದೆನ್ ಮಾತ್ರ ಆಯ್ನಾತ್ ಬೇಗ. ಇತ್ತೆ ಯಾನ್ ಬಪ್ಪಂಗಾಯಿ ತಿನೊಂದುಲ್ಲೆ. ಇನಿತ ವ್ಲಾಗ್ ಯಾನ್ ಇಡೆಗ್ ಎಂಡ್ ಮಂತೊಂದುಲ್ಲೆ. ಎನ್ನ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ ಬೊಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ bell button press ಮನ್ಪುಲೆ. ಅಪಗ ಯಾನ್ ಒವ್ವೆ ವೀಡಿಯೋಸ್ ಪಾಂಡಲ ನಿಕ್ಲೆಗ್ ಫಸ್ಟ್ ನೋಟಿಫಿಕೇಶನ್ ಬರ್ಪುಂಡು. Thank you so much ನಿಕಲ್ನ ಸಪೋರ್ಟ್ಗ್. ನನಲ ನಿಕಲ್ನ ಸಪೋರ್ಟ್ ಎನ್ನ ಮಿತ್ತ್ ಇಂಚನೆ ಇಪ್ಪೊಡು ಕೇನೊಂದುಲ್ಲೆ. Once again thank you so much guys.